ನಮ್ಮ ಮಾತ ಆ ದೇವೇರ್ನ ಕೈಗೊಂಬೆಲು ನಮ್ಮ ಉಂಜಿಯನಿಂದ ಬಕ್ಕೊಂಜಿ ಆಪುಡು ಬಕ್ಕೊಂಜಿಯನಿಂದ ಕುಡುಂಜಿ ಆಪುಡು ಅಂಜನೆ ಈ ಪೋಸ್ಟ್ ಮ್ಯಾನ್ ಬಾಬಣ್ಣನ ಬದುಕಿಡ್ಲ ಮಗಲಿಗಂತೂ ಒಂಜಿ ಆರೋಡು ಪೊರ್ಲುಡು ತುತ್ತೈದೇನು ಕೊರ್ದು ಬಂಗಾರನ ಕೊರ್ದು ಮದುವೆ ಮಲ್ತದು ಲಂಡನ್ಗೆ ಕಡಪುಡಿಯರು ಆಂಡ ಆ ವಿಧಿಯಾಟನೇ ಬೇತೆ ಬರ್ತೀನಿ ಆಗಲೇ ಜಿಡ್ಡ ನಿಕ್ಕ ಅಕ್ಕಲಿ ಪಂದ್ಯ ಅಂಡ ಯಾನ್ ಏರು ನಿಕ್ಕೋ ತಿಪ್ಪಡು ಬರ್ತಿನ ಅಕ್ಕ ರತಿ ಎಂಕ್ ಬರ್ತಿನ ಅಕ್ಕಲುಂಡಿ ಯಾನು ಕೇಳುದಿಲ್ಲ ಇರಗ ಅಕ್ಕಲಿತ್ತಂಡ ಒಂದು ಬ್ಯಾಗ್ ಯಾರನ್ನಂದು ಬನ್ನಲಿ ಒಂದು ಬ್ಯಾಗ್ ಬ್ಯಾಗ್ ಲಕ್ಷ್ಮಿನೇ ಲಕ್ಷ್ಮಿ ಅಣಿ ಅವರಣಿ ಮದ್ವೆ ಆದ ಬೋನಾಗ ಒಂದು ಬ್ಯಾಗ್ ಎಲ್ಲ ಕೈಟ್ ಇರ್ತದ್ಯಾ ಒಂದು ನಿಕ್ಕೆ ಎಂಚೆ ಸಿಕ್ಕೊಂಡ್ಯಾ ಒಂದು ಎಂಕೆ ಹೆಚ್ಚ ತಿಕ್ಕೊಂಡಂದು ಕೇಳುವ ರತಿ ಒಂದು ವಾಲ್ ಸೇಡಿ ಪೈತಣಿ ಅಂತೆಂಬೆ ಹಾಲ್ ಮದ್ವೆ ಆದ ಲಂಡನ್ನಿನ ತಗೊಳ್ತೀನಿ ಅಲ್ಲೆಂಚ ಕೊಡು ಬ್ಯಾಗ ಓ ವಿಷಯ ಇಂಚೆ ಇಂಪೋಡು ಊರುಡು ಪೊಣ್ಣುಲ ಮದುವೆ ಆಯ್ನಕ್ಕಲು ಮಾತ ನಾಪತ್ತೆ ಒಂದು ಲೇರು ಪಡೆದು ಯಾನು ಟಿವಿ ಇಡ್ಲ ಸುತ್ತೆ ಪೇಪರ್ ಇಡ್ಲ ಓದೊಂದಿತ್ತೆ ಆಂಡ ಒಂದು ನಮ್ಮ ಇಲ್ಲದ ಉಲೈಡೆ ನಡುತ್ತೊಂದೊಂದು ಕಂಡು ಛೆ ಎಂಕ ಕೆರಿಯಂತೆ ಕೊಡತ್ತ ಕಾದಂಬೆ ಏನಂಬೆ ನಿನ್ನ ವಿಷಯ ಪಣಂಬೆ ಪಾಪ ನೀರು ಲಕ್ಷ್ಮಿನು ಲಂಡನು ಮಧ್ಯೆ ಮತ್ತು ಕೊಡ್ತೀನಿ ಹತ್ತು ಪಪ್ಪ ಅಲೆ ನೀರು ಪರದೇಶಕ್ಕೂ ಹರಾಜು ಮಾಡ್ತೀನಿ ಈ ಬಕ್ಕಡೆ ಹೊಡೆದಿಲ್ಲಂಬೆ ಚಿಬೆ ಈ ಬಕ್ಕಡೆ ಹೊಡೆದಿಲ್ಲಂಬೆ ಏನಂಬೆ ಏ ಸೋನು ಒಳ್ಳೆಂಬೆ ಲಕ್ಷ್ಮಿ ಗೆಂಬೆ ಒಂದು ಲಕ್ಷ್ಮಿ ಮದ್ವೆ ಹೋಯ್ ನಾನು ನಿಗಲೆಲ್ಲ ಫೋನ್ ಮಾಡ್ದಲ್ಲ ನಾಟಂಬೆ ಎನ್ನ ಬಾಲೆಂಬೆ ಲಕ್ಷ್ಮಿ ನಾಟಂಬೆ என்ன தங்கடினு கையால கெரியாது ಇರು ಪಪ್ಪ ಇರು ಕೈಯಾಲ ಈ ಒಕ್ಕಡೇನೇನ ಮಾಡಂದಲ್ಲ ಸಾಧ್ಯ ಒಂದು ಸುಳ್ಳು ಸುಳ್ಳೆ ಒಂದು ನಿಜ ಪಂಡಿನ ಪಾತೆರ ನೂದೆಗನೂದು ಸತ್ಯ ಈ ತಿಂಗಳು ಗಲ್ಫ್ದ ಶೇಖನೊಟ್ಟಿಗೂ 10 ಪುಂಡ್ಲೆನ ಕಡಪುಡ್ರಿಗಿತ್ತು ವರ್ಪ ಪುಣ್ಣುಲಾದಿತ್ತ ಒಂಜಿ ಪೊಣ್ಣು ಮಾತ್ರ ಬಾಕಿತ್ತು ಐಕೆ ಪೊರ್ಲುದ ಮದಿಮೆದ ಕತೆನು ನಿಗಲಿಗೆ ಕಟ್ಟಿಯೇ ಐಕ್ ಅಮ್ಮೆಲ ಮಗಲ ಕಣ ಕಟ್ಟಿಯರತಿ ಅವರಿ ಕಡೆಕ್ಲ ನಿನ್ನ ಬುದ್ಧಿ ದಾಜೆತ್ತ ಗುಡ್ಡು ನಿನ್ನ ಬಗ್ಗೆ ಗಂಗು ಅನ್ಕೊಂಡವಳು ಸಾಯ್ತೆ ಎಸ್ ಕವರಿ ನಿಖಿಲಗೆ ಆನೆಮನೆ ನೆನಪುಂಡ ನಿಖಿಲು 20 ಸಾಯ್ಪಿನಿ ಎನ್ನ ಕೈಟೆಂದು ಕಾವೇರಿ ಇದಪುಟ ಈ ಮನೆ ತಪ್ಪು ನಿಕ್ಕು ನಿಖಿಲ ಶಿಕ್ಷೆ ಹೋಗುತ್ತನ ಎನ್ಕೌಂಟರ್ ಆರು ನೆನಪುಲ
ಅವಣ್ಣ ಸರಿ ಮಾಡ್ತಿದೆ ಗಾಯನ ಗೊತ್ತಾಗ್ಬಿಡಿದಾಗ ಆಯರಂದು ಹೆಂಗ್ ಗೊತ್ತಾ ಒಂದು ಇನ್ನ ಕಾವೇರಿ ಲಕ್ಷ್ಮಿಗೆ ನಾಡ್ದಿನ ಪೊರ್ಲ ಗಂಟ ಮದಿಮೈ ಹತ್ತು ಇನ್ನ ಮೋಕಿದ ಸಾಫ್ಟ್ವೇರ್ ಇಂಜಿನಿಯರ್ ಅವಳ ಹತ್ತು ಕೊಂಡಲೇನು ಪರದೇಶ ಕುಮಾರನ ಬ್ರೋಕರ್ ನನ್ನ ಮಗನು ಅಲ್ಲ ಸಮಾಧಾನ ಮಾಡ್ತಾರೆ ಮುರ್ಪಡ್ದು ಮೋಸಡ್ ಮದುವೆ ಮಾಡ್ತದ್ದು ಲಕ್ಷ್ಮೀ ನಿರ್ಜನ ಪ್ರದೇಶಗಳೇ ತಪ್ಪೇನು ಅಲ್ಪಲ್ಲ ಕೈ ಕಾರು ಬಾಯಿ ಪರ ಗಟ್ಟಿ ಕಟ್ಟೆ ಒಂಜಿ ಗೋಣಿಗೆ ಜಿಂಜವೇ ಅಲ್ಪಡ್ದು ಸೀದಾ ಒಂಜಿ ಗೋಡನಿಗೆ ಪಾಡುವೇರು ಅಲ್ಪಡ್ದು ಶಿಫ್ಟ್ಗೆ ಪಾಡ್ದಾಗ ಪಿದವರೆಗೂ ಪಾಸ್ ಐಡಿಡಿಪ್ಪೇರು ಒಂದು ಮಾತ ಇನ್ಫಾರ್ಮೇಶನ್ ಯಾಕಂದ್ರೆ ಬರಂದೇಪ್ಪು ಬಾಬಣ್ಣ ಯಾರು ಮನಸ್ಸು ಬಂದ್ರೆ ಮೂಲೆ ಬಚ್ಚ ಬಂದಿರ್ತಿಳು ಒಂಜಿ ವೇಳೆ ಮೂಲೆ ಬಚ್ಚ ಬಂದಿತ್ತಂಡ ಬಾಕಿದ ಪೊಣ್ಣೆಲ್ಲ ವಿಷಯನೇ ಗೊತ್ತಾಗ್ತಿದ್ರು ಐಕೆಂದು ಆಯ್ತ ಪೇಡೆ ಬಂದು ರೈಡ್ ಮಾಡ್ತಾ ಮಾತ ಸಾಯ್ತಾರೆ ಒನ್ನೋರಿ ಮೂಜಿ ಕಾಸ್ತ ಕಳಿವೆ ಸಿಕ್ಕಬುರಿ ಬಾಬಣ್ಣ ಇನ್ನೊಂದು ವಿಷಯ ಗೊತ್ತಿಲ್ಲ ಈ ಊರು ಅವನಿತ್ತಿನ ಪೊಣ್ಣುನ ನಾಪತ್ತೆ ಪ್ರಕರಣದ ಮೇನ್ ಕಾರಣ ಈ ಕಾವೇರಿ ಕಾವೇರಿ ನೆನಪಣಿಗೆ ಆನೆಂಜನ್ ಪಾತ್ರ ಬಂತೆ ದಿನ ಮಿತ್ತು ಒಂದೇ ಒಂಜಿ ಕೇಸ್ ತಿಕ್ಕಣ ಯಾವ ದಿನ ಅನ್ಕೌಂಟರ್ ಆಗ್ಬೇಕಂತೆ ಆಂಡ ಇಲ್ಲಿ ಒಂಜತ್ತು ಎಂತ ಕೇಳಿಸ್ತಾರೆ ಸ್ಟೇಷನ್ ಇದ್ದಲಿಕ್ಕೂ ತಿಕ್ಕಣ ಶಿಕ್ಷೆ ಹೋಗ್ತಾರ ಮಾಡದಾನೆ ಪಂಡ ವಿಲ ವಿಲ ಒತ್ತಡ ಸಾಯ್ಪೆ ಕಲ್ಲು ಶಿಕ್ಷೆ ಶಿಕ್ಷೆ ಕುಡಂಜಿ ಮದ್ಮೇನ ಹೆಂಗೆ ಶಿಕ್ಷೆ ಅಂಡು ಕಾವೇರಿಗಳ ಶಿಕ್ಷೆ ಅಂಡು ಅಧರ್ಮಡು ನಡತಿನ ಗಂಗುಗಳ ಶಿಕ್ಷೆ ಅಂಡು ಮೂಕು ಮುಟ್ಟ ಪರಂದು ಬಲಿ ಬರ್ಪಿನ ಮಗಗಳ ಶಿಕ್ಷೆ ಅಂಡು ಎನ್ನ ಬಾಲೆನು ಮೋಕೆ ಬಂದತ್ತ ನಿಕ್ಕಲ ಶಿಕ್ಷೆ ಅಂಡಿಯ ತಾಲ ತೆರೆಯಂದಿನ ಒಂಜಿ ಆಜಿ ಮೂಜಿ ತಪ್ಪು ಬಂದ್ ಬಂದಿನ ಎಲ್ಲ ಬಾಲೆ ಲಕ್ಷ್ಮೀದಾಯ ಶಿಕ್ಷೆ ಅಂಡಿ ಸಮಾಧಾನ ಬರ್ತದೆ ನನ್ನ ಬಾಲೆ ನನ್ನ ಲಕ್ಷ್ಮಿ ನೋಡು ನಿರ್ಣ ಮಗಲು ನಿರ್ಣ ಮಗಲು ನನ್ನ ಮಗನು ಅಲೆ ಅಲ್ಲಿ ಬರೋದಿಪ್ಪನು ಜೋ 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 ಲಾಲಿ ಪದ ಪಂಡದು ಜೆಪ್ಪಾಯೇರು ಆನಿ ಕುರುಬಾಲೆನು ಕಾವೇರಿ ತುಯನ ಕಾವೇರಿ ತುಯನ ನಮಕ್ ಜನ್ಮ ಕರ್ನ ಪಪ್ಪ ನಮ್ಮ ದೇವೇರು ಪಣ್ಪ ಹಾಲು ಹಾಲು ನಿನ್ನ ಬನ್ನಿರು ಬತ್ತಿ ಪೋಯಲು ಆಂಡ ನಿಕ್ಕ ಅಪ್ಪನ ಸ್ಥಾನ ಕೊರಿಯೋರು ಈ ಹಾಲೇನೆ ಮಾರಿಗೆ ಬಿಡಡಿಯತ್ತ ಈ ಹೊರ್ತಿ ಪಣ್ಣ ಜನ್ಮಗೆ ಕಳಂಕ ನಿನ್ನ ಜನ್ಮಗ ಹಿರಿಯರು ಒಂಜಿ ಪಾತ್ರ ಬಂತೇರು ನಮ್ಮ ನರಮಣಿಯಾದ ಪುಟ್ಟಟ ಎತ್ತೋ ಜನ್ಮದ ಪುಣ್ಯ ಮಲ್ತಿಪ್ಪೋಡಿಗೆ ಈ ಪೊರ್ಲದ ಬದುಕಿನಲ್ಲಿ ಕೇವಲ ಕಾಸು ಆಸೆಗೆ ಬಲಿಯಾದ ನಿನ್ನ ಬದುಕನೇ ಕಾರಣತ್ತ ಕಾವೇರಿ ಆತೆ ಹತ್ತು ಕೆಲವು ಮುಕ್ತ ಜನಕ್ಕೆ ಪ್ರಾಣ ಬಿತ್ತು ಗೊಬ್ಬಿಯತ್ತ ಆ ದೇವರಿಗೆ ತಕ್ಕ ಶಿಕ್ಷೆ ಕೊರಿಯರು ಅಂದು ಎನ್ನ ತಪ್ಪಾಡು ಯಾನ್ ನನ್ನ ಜೈಲು ಕೊಂಡ ಪಿರ ಬರ್ಪಿನಾಲತ್ತು ಇದ ಮುಟ್ಟದ ಕತ್ತಿನ ಪೂರ ಎಂಕ ಬೊಡ ಇಲಕ್ಕ ಯಾನ್ ಬರೇ ಆಂಡ ಆಂಡ ಇತ್ತೆ ಎನ್ನ ಕತೆನೇ ಮುಗಿಂಡು ಎನ್ನ ಕತೆನೇ ಮುಗಿಂಡು ಚಿಕ್ಕಮ್ಮ ನಿನಗೆ ಅಂತ ಆದ ಅನ್ಯಾಯ ಮಾಡಿದ ಚಿಕ್ಕಮ್ಮ ತಾಯ ಚಿಕ್ಕಮ್ಮ ಎನ್ನ ಬಾಳನ ಹಾಳು ಮಾಡ್ತಾರೆ ನಿನಗೆ ಬುಡ
ದೇತ ಉಜ್ಜಿ ಆಸೆನ ನಡಪಡುವನ ಎನ್ನ ಮಗಳು ಲಕ್ಷ್ಮಿನ ಬಾಳು ಬಂಗಾರ ಅವಳು ಐಕೆ ಈ ಅಲೆನ ಮದಿಮೆ ಅವಳು ಅರ್ಜುನ್ ಈ ಆಣಿ ಒಂಜಿ ಚಾಲೆಂಜ್ ಮಾಡ್ತಿದ್ದ ನೆನೆಪುಂಡ ಈ ಉಂಗಿಲನು ಯಾನ ಲಕ್ಷ್ಮಿನ ಬಿರಲಿಗೆ ಪಾಡ್ಚಿಂಡ ಯಾನ ಅಮ್ಮಗ ಪುಟ್ಟಿನ ಮಗೆ ಅತ್ತಂದು ನೆನೆಪುಂಡತ್ತ ಈತ್ ಮಾತ ಗುಣ ನಡತೆ ಇಪ್ಪುನ ಈ ವರ್ಲಿ ನಿಜವಾದ ಆಣಮಾಗೆ ಇನ್ನ ಧೈರ್ಯಗ್ ಯಾನು ಮೆಚ್ಚೆ ನೆಕ್ಕೆ ಮಾಡ್ಬಿಟ್ಟು ವಿನಾಶ ಕಾಲಕ ವಿಪರೀತ ಬುದ್ಧಿ ಉಂಟು ಒಂತೆ ತಿರುಗಿ ಅದೇ ಯಾರು ಗೊತ್ತಾಂಡ ನಿನ್ನ ಬುಡಾರಕ್ಕೆ ಯಾನೇ ಕಡಪಡಿನ CBI ಆಫೀಸರ್ ಅಲ್ಲ ಇದಕ್ಕೆ ಕಡೆತ ವಾರ್ನಿಂಗ್ ಬರೋದಿಲ್ಲ ಈ ತತ್ವವಿನ ಮಾತಾಡಿಲ್ಲ ಬಂದಾತನು ಮರ್ಯಾದೆ ಕಾರಣದ ಸರೆಂಡರ್ ಅವು ಚಾನ್ಸೇ ಒನ್ ಅಧರ್ಮೋಡು ನಡೆತಿನ ಕಾವೇರಿಗೆ ದೇವೇರ ಸರಿಯಾದ ಶಿಕ್ಷೆನೇ ಕೊರಿಯ ಕರೆಕ್ಟ್ ಮಾಡ್ಯಾರ ಬಾಬಣ್ಣ ಅಧರ್ಮ ನಡೆದಿನ ಪ್ರಕಾರಗಳ ತಿಕ್ಕುವ ಶಿಕ್ಷೆ ఉంది ಇದೆ ನಿಕ್ಕಲೆ ಪಳ್ಳಿ ನಮ್ಮ ಜೀವನದ ಕತೆ ಏರು ಬರೀತಾರೆ ವ್ಯಾತೆ ಏನಂತು ನಮ್ಮ ಮಾತನ ಜೀವನದ ಕತೆ ಬರೀತೀನಿ ಜೀವನ ಈ ಪೊನ್ನನ ಬಾಳರ